Shri Ganapa Vighnesha ಶ್ರೀವರನೆ ಕಾಯೋ ಗಣವಲ್ಯ ಮೂರುತಿ ಸುರಮುನಿ ಪ್ರಿಯ ಜಯ ದೇವ ಜಯ ದೇವ ಜಯ ದೇವ ಜಯ ದೇವ ಜಯ ಮಂಗಲಮೂರ್ತಿ ಶುಭ ಮಂಗಳಮೂರ್ತಿ ಕರುಣಾಕರ ನೀನೇ ಶಿವಸುತನೇ ಕಾಯೋ ಜಯ ದೇವ ಜಯ ದೇವ ಜಯ ದೇವ ಜಯ ದೇವ ಜಯ ದೇವ ಜಯ ದೇವ. ಗಣಪತಿ ದೇವರು ಇದೇ ಕಾಪಾಡು. ಒಟ್ರಾಸಿ ಮುರಾಣಿ ಮುಟ್ಟದ ಕೋಡೆ ಮುಟ್ಟದ ಕಾರ್ಯಕ್ರಮ ಭಾರಿ ಬರುಲ್ಲ ಕಾರ್ಯಕ್ರಮ. ಒಂಜಿ ಅವು ದೇವರದಯ ಅಂದ ನಿಜವಾದ ಒಂಜಿ ಜಾಗಡ್ ಒಂಜಿ ಕಾರ್ಯಕ್ರಮ ಪೊರ್ಲಾ ಪುಡ್ದಂಡ ಒಂಜಿ ದೇವರದಯ ಬೊಕೊಂಜಿ ಅವು ಜಾಗದ ಕಲೆ ಅಧ್ಯಕ್ಷರನ ಮನಸ್ಸು ಅಂಚ ತಾವು ನಮ್ಮಂದಿ ಸಮಿತಿದಾಕ್ಲು ಸಾರ್ವಜನಿಕರು ಮಾತ ಒಂಜೇ ಮನಸ್ಸು ನಿತ್ತಿನ ಕಾರ್ಯಕ್ರಮ ಪೊರ್ಲಾ ಒರಿಯಾರ್ದು ಒವ್ವು ಆಪುಡು ಒವ್ವುಲ ಆಪುಜಿ ಆಂಡೆ ಮುರಂದ ಕಾರ್ಯಕ್ರಮ ಜೋಕುಲ ವಾರಿ ಬರ್ಲಾತರು ಕೋಡದ ಯಕ್ಷದಲಿಕೆ ವಾರಿ ಬರ್ಲಾತರು ಆ ಒಂಜಿ ನಡುಟು ಕೊಯ್ ಉಂಟು ಧ್ವನಿ ಬರ್ತಕಲ್ಲ ಅಂತ ಮುಖಮುರಗ ಬಾರಿ ಬರ್ಲಾತರು ಅಚ್ಚ ಇತ್ತ ಇಡೀ ಸೋತರೆ ಇತ್ತತೆ ಕೋಡೆ ಮುಟ್ಟ ಮಲ್ತದೆ ಈತ ಪುರ ಮಲ್ತ ಇಡೀ ಉಮಿಲ್ದ ಮಾಸ ಜಾತಿಗಟ್ಲೆ ಕಾಪುಡ ಆಹೆ ಮಾರ್ಯಾರ ಅಜ್ಪ ಸಾರ ತೊಂದು ಬೈನಿ ವಸಂತಿ ಎನ್ನ ನಾಲ್ ಹೊಣ್ಣುಳ್ಳು ಆಜಿ ಜನ ಗುದ್ದುನಕ್ಲು ಬೊಟ್ಟುನಕ್ಲು ಇತ್ತ ಬಂಡಿವಾಳ ಪುಡ್ತಿಗೆ ಅವಳು ಒಂತೆ ತಡ ಪುಡಿಗೆ ಕಾರ್ಯಕ್ರಮ ಅಲ್ಪ ಸಭಾ ಕಾರ್ಯಕ್ರಮ ಒಂಚೂರು ಉದ್ದ ಒಡ್ಡಿಗೆ ಕಾರ್ಯಕ್ರಮ ತಡ ಪುಡಿಗೆ ಯಾನ ಮುಳ್ಳು ಪೂರ ಸಮಯಗೂ ಸರಿಯಾದದೆನ್ನು ಒತ್ತಾರೆ ಮಲ್ತದೆ ಏರೆಗಾವ್ ಈ ಸಂಘಟನೆದ ಮಂಡ್ಯ ವೆಚ್ಚ ಆಯ್ ಮನೆಯಲ್ಲಿ ಸುಲಾಭ ಅಂಡವಿ ತಡ ಪುಡಿಗೆ ಇದು ಯಾಂದ ಅಲ್ಪುಡಿದ್ದು ಓ ದೇವ ಅಲೆ ದೇವೇರ್ ನಿಕ್ ಮುರಣಿಂಚಲ ಪಂತೇನೆ ಬೊಕ್ಕ ಅಕಲ್ ಪಾಪ ಒಂಜಿ ಊರ್ದಾಕಲೆ ಅವಕಾಶ ಎಲ್ಲ ಕೇಳೋದಿತ್ತೇರು ದೆನ್ನ ಇಟ್ಟೆ ಸುಧಾರಿಪುಗ ಅಕಲ್ ಬತ್ತಿ ಬೊಕ್ಕ ಉಂತಾವಳಿಯಪ್ಪ ಉಗ್ಲೆ ಲಕ್ಕಾವಳಿ ಊರ್ದಾಕಲೆತ್ತ ಅಣ್ಣ ಆ ಭಜನೆ ದಾಖಲೆ ನಂಜು ಕಡಪುಡಿಂಚಿ ಓ ವಿಷಯ ಇದೊತ್ತುನಾ ಅಕಲ್ ಕಾರ್ಯಕ್ರಮ ಚೂರು ತಡಾಪುಡಿಗೆ ದೂರ ಬರೋಡ ಅಲ್ಪ ಚೂರು ಉದ್ದ ನಿಗ್ಲಿತ್ತೇನೆ ನಿಗ್ಲು ನಾನು ಬೇರೆ ಶುರು ಮಾಡ್ಬಿಡ್ಲಿ ಇಲ್ಲಿ ಅಂದೆ ಎಂಕ್ಲಿತ್ತೆ ಬೊರ ಪಂಡತೆ ಬೊಲ್ಪು ಗೊರ ಪಂಡಾರು ಬೋರ್ಡ್ ನೊಂತೆ ಪೊರ್ತು ಪಂಡ ಅಂದೆ ಇತ್ತೆ ನಾನು ಅಕ್ಲು ಬನ್ನಿ ಇಟ್ಟ ದಯವಿಟ್ಟು ಜನಕ್ಕೂ ಇಲ್ಲಿ ನಮ್ಮ ಕಡಪುಡ್ರ ಅಪಡ ಆಗಲೇ ಅವಳು ಇಜ್ಜನ ನಾನು ಒಟ್ರಾಸಿ ಬೊಬ್ಬೆ ಆತು ಜರ ಐಕ್ ನಿಗ್ಲು ತಾನೆ ಅಲ್ಪ್ಲೇಟ ಒಂಜಿ ನಾಲ್ ಭಜನೆ ಫಲ್ಲೆ ಅಗಲು ಬನ್ನಿ ಇಟ್ಟ ಅವ ಅಗಲು ಬತ್ತಿ ಬುಕ್ಕ ತುಕ್ಕ ಅವ ಮುಲ್ಪಗುಳುಗನ ಸ್ವಾಮಿ ದೇವರೇ ಬಾರಿ ಬರಲ್ಲ ಅವಡ ಭಜನೆ ಗಜಾನನಂ ಭೂತಗಣಾದಿಸೇವಿತಂ ಗಜಾನನಂ ಭೂತಗಣಾದಿಸೇವಿತಂ ಕಪಿತ್ತ ಜಂಬೂಬಲ ಸಾರಭಕ್ಷಿತಂ ಕಪಿತ್ತ ಜಂಬೂಫಲ ಸಾರಭಕ್ಷಿತಂ ಉಮಾಸುತಂ ಶೋಕವಿನಾಶಕಾರಣಂ ಉಮಾಸುತಂ ಶೋಕವಿನಾಶಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದಪಂಕಜೋ. ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ನಿರುಪಮಾನದ ಕಾರಣ ವಿಶ್ವಧಾರಣ ನಿರುಪಮಾನದ ಕಾರಣ ವಿಶ್ವಧಾರಣ ದುರಿತ ನಿವಾರಣ ಸುಜ್ಞಾನ ಕಿರಣ ಅನಿಕೇತನ ಪಾವನ ದಯಾಗನ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಗನ ವನನಿಕೇತನ ಪ್ರಸನ್ನ ಓಂಕಾರ ರೂಪಗೆ ಮಂತ್ರಗಳೇಕೆ ಚೇತನಾತ್ಮಕನಿಗೆ ತಂತ್ರಗಳೇಕೆ ಓಂಕಾರ ರೂಪಗೆ ಮಂತ್ರಗಳೇಕೆ ಚೇತನಾತ್ಮಕನಿಗೆ ತಂತ್ರಗಳೇಕೆ ನಾದಾತೀತಗೆ ವಾದ್ಯಗಳೇಕೆ ನಾದಾತೀತಗೆ ವಾದ್ಯಗಳೇಕೆ ಆಕಾಶ ತತ್ವಗೆ ಆಲಯವೇಕೆ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಗಣ ವನನಿಕೇತನ ಪ್ರಸನ್ನ ವನನಿಕೇತನ ಪ್ರಸನ್ನ ವನನಿಕೇತನ ಪ್ರಸನ್ನ. ಗಣಪತಿ ಅವಳೆ ಉಪ್ಪು ನಿಕ್ಲು ಭಜನೆ ಮಲ್ತು ಜಿಲ್ಲ ಗಣಪತಿ ಅವಳೆ ಉಪ್ಪು ಬತ್ತಾರ್ತ ಎಂಕ್ಲು ನಿಕ್ಲ ಭಜನೆ ಉಂತ ಹೊಡ್ಚಾ ಗಜಮುಖನೆ ಫಂಡದಾತನೆ ಐನೊಂದು ಭಜನೆ ಮುಗಿಪು ಅವು ಓ ಬೇರೆ ಭಜಕೆರೆ ಗಣಪತಿ ಅವಳೆ ಉಳ್ಳೇರು ನಿಕ್ಲು ಗಜಮುಖನೆ ಪಣ್ಣೋಡು ಪಂಡು ಜಿಲ್ಲ ಆರು ಗಜಮುಖನೆ ಅರ್ಥ ಆಯ್ಜ ಉಂತಲೆ ಎಂಕಲ ಪೂರ ಬತ್ತದಾತ ನವಳು ಬಣ್ಣ ಕೂಲೂರು ಬಣ್ಣ ಗೊಂಚೂರು ತಡ ಯಾನ್ ಇರ ಪಂಥ ಉಂತಲೆ ಎಂಕಲ ಮತ್ತ ವ್ಯವಸ್ಥೆ ಆತನ್ರಿ ಯಾನ್ ಬಣ್ಣಗೊಂತೆ ಕಡೆಸುಣು ನೀರ ಪಂತ ಜಾನೆ ಎಂಕಂದೆ 10 ಗಂಟೆಗೆ ಬೆದ್ರಾಗೆತ್ತು 11:45 ಮಣಿಪಾಲಾಗ ಹೋಡು ಸೀದಾ ಮಣಿಪಾಲಗೆ ಗೊತ್ತಲಿತ್ತೆ ಕೂಲೂರು ಅಂಚತ್ತವು ಕಾರ್ಯಕ್ರಮದ ಒತ್ತಡ ದೇವರನ ಬಗ್ಗೆ ಒಂಜಿ ಭಕ್ತಿ ಭಜನೆ ಅನ್ಪುಣ ದೇವರನ ಬಗ್ಗೆ ಭಕ್ತಿ ಎಂಕಲ ಇಜ್ಜಂದಿನಕಲ ಅತ್ತು ಅವು ನಿಖಲ್ ಭಜನೆ ಓಲು ಬೋಡು ಅವಳು ಈ ಸಾರ್ವಜನಿಕ ಕಾರ್ಯಕ್ರಮ ಮಾತ ನಿಖಲ್ ಭಜನೆ ಒಂದೊಂದು ಅಂತಾರಾಷ್ಟ್ರೀಯ ಮಟ್ಟದ ಕಲಾವಿದರು ಮತ್ತೊಂದು ಜೈ ಜೈ ವಿಠಲ ಸಮಾಜ ಸಮಾಜ ಕುಕ್ಕು ಜಾಡ್ಕದ ಎನ್ಮ ಜನ ರಾತ್ರಿ ಒಲ್ಪ ಅಕ್ಲೇನೆ ಅಕ್ಲೇನೆ ಮೂಲು ಭಜನೆ ಮಾತಾಯ್ಬೇಕು ಮಂದಿರೋಡಿ ಜಪುಡಲ್ಲಿ ಎಲ್ಲ ಬೋಲಿ ಎಂಕ್ಲ ಅಂಚತ್ತು ಅಂತಾರಾಷ್ಟ್ರೀಯ ಮಟ್ಟದ ಕಲಾವಿದರು ಬತ್ತಲ ಪದಮಾನಿ ಬತ್ತಲ ಪದಮಾನಿ ಬತ್ತಲ ಪದಮಾನಿ ಬತ್ತ ಬತ್ತಲ ಪದಮಾನಿ ಒಟ್ಟುಗುನಲಿಪೂಗ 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 ನಮ್ಮ ಒಟ್ಟುಗುನಲಿಪೂಗ ನಲಿಪಿ ನಲಿಪೂಗ ಗಣಪತಿ ಬಪ್ಪ ಮೋರಿಯ ಮಂಗಳಮೂರ್ತಿ ಮೋರಿಯ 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 ಮಂಗಳಮೂರ್ತಿ ಮೋರಿಯ ಮಂಗಳಮೂರ್ತಿ ಮೋರಿಯ ಆ ಆ ಅಕಲ್ನ ದಡ್ಕ ಬುಡ್ಕು ನಾಲ್ಪನ ದೇವರ ಮಂಡೆ ಚಾತಿ ತಿರುಗಿ ಖುಷಿ ಭಜನೆ ಭಕ್ತಿಗೂ ತಿರುಗಿ ಅದೇ ದಾಯೆ ಉಂತಾಯಿನಿ ದಾಯೆ ಉಂತಾಯಿನೆಂಚಿನೆ ದೇವರ ತಿರುಗಿ ತಿರುಗಿಯರೇ ದೇವರ ಈ ಮುಕ್ಕುನ ಈ ಜಂತ ದಡಬುಡು ಕೇನೆ ದೇವರ ಇತ್ತ ಗೊತ್ತಾಂಡ ಇತ್ತ ಗೊತ್ತಾಂಡ ಗೊತ್ತಾಂಡ ದೇವರಿಗೆ ಅವು ಪೂರ ಆಪು ಜನ ನಿಕಲ್ ದಾಯೆ ನಿಕ್ಲು ಓಂಬೇರೆ ಭಜನೆ ಕೊಡೆಂಜನ ಅಂತಾರಾಷ್ಟ್ರೀಯ ಕಲಾ ಅಂತಾರಾಷ್ಟ್ರೀಯ ಕಲಾವಿದ ತೀರಿ ಇಂದ ಪನ್ಪಿನ ಕೇಳಿ ದೇವರ ತಿರ್ಗುಣ ಈ ಕಲಿಯುಗೋಡು ಮತ್ತ ದೇವರ ತಿರ್ಗುಣ ಮೂರು ನಮ್ಮ ಕಲಿಯುಗೋಡು ಗಣಪತಿ ದೇವರ ತಿರುಗು ಬೇರಣ್ಣ ದೇವರ ಒಂಜಿ ಸೇರು ಅರಿಕಲ ಒಂಜಿ ತಾರಾಯಿಗಳ ಇಪ್ಪಣ ಯೋಗ್ಯತೆ ಒಂಜಿ ಒಂಜಿ ತುಂಡು ಗರಿ ಐಕ್ಯದಿಂದ ಗಣಪತಿ ದೇವರು ಗೊತ್ತುಂಡವು ಮಾತ ನೀರ ಪನ್ಪಿನಕ್ಕೆ ಎನ್ನಿ ದೇವರ ದಯ ತಿರ್ಗೇರ್ ಗೊತ್ತುಂಡ ಎಂಕಲ ಆ ಗುದ್ದುನ ಸಂಗೀತ ರಸ ಮಂಜರಿದ ಆ ಶಬ್ದ ಅವು ನೆಲ್ಲ ಅದರ್ನಾಗ ಪೀಠ ಹೊಡಿತನಾರ ಅವು ಮೆಲ್ಲ ತಿರ್ಗದು ಹೋಯ್ನಿ ಮೂರ್ತಿ ಪೀಠ ಅದಿರ್ದು ಪೀಠ ಅದಿರ್ದು ತಿರ್ಗದಿನಿ ಈರ್ ಮುರಣಿ ಮುರಣಿ ಅವಳು ಪಾನೆ ಹಿಡಿದು ಜರ ಆತ ಮಲ್ಲ ದೊಂಪದ ಅಡಿಟು ಒಂದು ದೇವರನ್ನು ಕುಳ್ಳದಿರ ಆ ಪಿದಾಯಿ ಬೋಣಗ ಪಿರ ಮಲ್ಲ ಮಲ್ಲ ವಾಹನಗಳು ಬೋಣಗ ಆಯ್ತ ಶಬ್ದಕ್ಕೂ ದೇವರ ಮೇಲೆ ಒಂಚೂರು ತಿರ್ಗದಿನಿ ನೀಕಲು ಪನ್ಪಾರ ದೇವರು ನಿಕ್ಕಲು ಒಂಜಿ ಆ ದೇವರನ ಪೀಠವನ್ನು ಗಟ್ಟಿ ಪೀಠ ಸರಿ ಉಂಡ ಭಜನೆಗೆ ತಿರುಗಿದೆ ಓಲ ಉಂಡ ನಮ್ಮನಕಲಿ ನಮ್ಮನೆ ನಮ್ಮನೆ ಪೂರ ಸಾವುದ ಅಧ್ಯಕ್ಷರಿಗೆ ಪೂರ ಪಕ್ಕಡೆ ಚೊಲ್ಲೆ ಬಂಜ ಚೊಲ್ಲೆ ಅಧ್ಯಕ್ಷರ ಮಾತಾಡ್ತೀವಿ ಏನ ಸೋರದಕ್ಕಲ ಅಧ್ಯಕ್ಷರು ದಿಕ್ಕಿದೆ ಈರ ನಡಪುಜಿ ಮುಳ್ದಾಲ ಒಂಜಿ ಎಂಕ್ಲೆ ಒಂಜಿ ರಸಮಂಜರಿ ವ್ಯವಸ್ಥೆ ಯಾರು ಮಾಪುಗೇನು ತುಗ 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 ಬತ್ತೆ ಬಸಮಾನಿ ಅಲೆ ಬತ್ತೆ ಬಸಮಾನಿ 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 ಗಣಪತಿ ಬಪ್ಪ ಮೋರಿಯ ಮಂಗಲಮೂರ್ತಿ ಮೋರಿಯ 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 ಮಂಗಲಮೂರ್ತಿ ಮೋರಿಯ ಮಂಗಲಮೂರ್ತಿ ಮೋರಿಯ ಇತ್ತಲ್ಲ ಇತ್ತ ಪೀಠ ಆದಿರ್ಲ ಪೀಠ ಆದಿರ್ಲು ಈರ ಪೀಠ ಆದ್ರು ತೀರ ತಿಗಲಾದ್ರು ಈ ಸರ್ತಿ ಒಂಜಿ ಮಾಪು ಕೊರ್ಲೆನ್ನ ಮಾಪು ನಿಖಲ್ನ ನಮ್ಮ ಭಜನೆಗೆ ಈತ ಒಂಜಿ ಶಕ್ತಿ ಉಂಡು ಎಂಕಿ ಇತ್ತೇನೆ ಗೊತ್ತಾಯ್ತು ಸುರುಕು ಸುರುಕು ದೇವರನ್ನ ಒಂಜಿ ಸರಿ ಕುಲ್ಲಾಲೆ ಒಂಜಿ ದೇವರನ ಮೂರ್ತಿ ನಿಖಲ್ಲ ಒಂಜಿ ನಮೂನೆದ ಕಲಾವಿದೇರೆ ಯಾನ್ಲ ಒಂಜಿ ಎಂಕಲಂತೆ ಅಂತಾರಾಷ್ಟ್ರೀಯ ಮಟ್ಟದ ಕಲಾವಿದೇರು ಕಲಾವಿದೇರೆ ಒಂಜಿ ನೂದು ಸರ್ತಿ ಬಂದು ಅಂಡ ಭಜನೆಗೆ ಒಂಜಿ ಈತ ಶಕ್ತಿ ಉಂಡು ಭಜನೆಗೆ ದೇವೇರು ಈ ನಮೂನೆಡು ಒಲಿಪು ಇರ್ನಿ ಎಂಗಿತ್ತೇನೆ ಗೊತ್ತಾಯ್ ನನ್ನ ಎನ್ನ ಪಾತೆರಾಗತ್ತೇನು ದಾಲ ಹೆಚ್ಚಿ ಕಮ್ಮಿ ಅಂಡ ಗಣಪತಿನ ಕಾರ್ದಡಿಕ ಪಾಡೋಡು ತೆರಿನಕಳು ಫಂತನೊಂಜಿ ಪಾತರ ಹೊತ್ತುಂಡ ಮನದಲ್ಲಿ ನೆನೆವಂಗೆ ಮನೆಯೇನು ಮಠವೇನು ಮನದಲ್ಲಿ ನೆನೆಯದ ಅದಮ ದೇಗುಲದ ಕೊನೆಯಲ್ಲಿದ್ದರೇನು ಒರಿಯಾಗ ಮನಸ್ಸುಡು ದೇವರನ್ನು ನೆನಪು ಎಂದಂಡ ಆಯಾಗ ಇಲ್ಲಂದಿಜ್ಜಿ ಮಠ ಅಂದಿಜ್ಜಿ ದೇವಸ್ಥಾನ ಅಂದಿಜ್ಜಿ ಒರಿ ಮನಸ್ಸುಡು ದೇವರನ ಬಗ್ಗೆ ಭಕ್ತಿಯೇ ಇಜ್ಜಿಂದಂಡ ಆಯನ ಇಲ್ಲು ದೇವಸ್ಥಾನದ ಗರ್ಭಗುಡಿ ತಲ್ಪ ಇತ್ತದಲ್ಲ ದಾದ ಪ್ರಯೋಜನ ಐಕಿ ಏಪಲ ಆಲೋಚನೆ ಮಲ್ಪಲಿ ಭಜನೆ ಅಂದ ಪನ್ಪುನ ಸಾಧನ ಇಪ್ಪುನನೇ ದೇವರನ್ನು ಒಲಿಸವರ ಎಂಕುಲು ಭಜನೆಯನ್ನು ಕಲ್ತದ ದಾಯ ಕಲ್ತದ ದೇವರನ್ನ ಒಂಜಿ ಆ ಭಜನೆ ಎಂಕ್ಲೆ ಪಂಡಿಗುಡ್ಲಿ ಒಂಜಿ ಸಮಾಧಾನ ಸಿಕ್ಕುಂಡು ದಾದನ ಒಂಜಿ ಸಮಾಧಾನ ಎಂಕುಲು ದೇವರನೊಟ್ಟಿಗೆನೆ ಲೀನಾ ಇಲೆಕ್ಕ ಒಂಜಿ ಎಂಕ್ಲೆ ಸಮಾಧಾನ ತಿಕ್ಕೊಂಡು ಅಪ್ಪಗ ವಾ ಒಂಜಿ ಭಜನೆ ಎಲ್ಲ ಎಲ್ಲಿಯ ಮಲ್ಪರವಲ್ಲಿ ಇತ್ತ ನಿಖಲ್ನ ಎಂಕುಲು ದಾಳ ಎಲ್ಲಿಯ ಮಲ್ತಾನ ಎಡ್ಡ ವಿಷಯ ಸರಿ ಎಂಕುಲ ಮಂಡೆಡಿತ್ತೀನಿ ಸಂಗೀತ ರಸ ಮಂಜರಿ ಎಂಕಲೇ ಮಲ್ಲ ಕಲಾವಿದೇರೊಂದೊಂಜಿ ಇತ್ತು ಅಲ್ಲ ಒಂಜಿ ಪನಡಿ ದೇವರಿಗೆ ಈರ್ನ ಆಡಂಬರನ ದೇವೇರು ತೂಪುಜೇರು ಗಣಪತಿ ದೇವೇರು ಆರ್ನ ವಿಷಯ ಗೊತ್ತುಂಡ ಇರೆಗೆ ಒಂಜಿ ಸೇರು ಅರಿಕ್ ಒಂಜಿ ತಾರಾಯಿಗ್ ಆರು ಒಲಿಯುನಾರು ಒಂಜಿ ತುಂಡು ಗರಿಕೆ ಎತ್ತಂದಾಂಡ ಆರು ಅನುಗ್ರಹ ಮಲ್ಪುನಾರು ಅಂಚಿನ ಗಣಪತಿ ದೇವೇರು ತಿರ್ಗೇರು ಎಂಕಲ್ನ ಭಜನೆ ಬಾರಿ ಮಲ್ಲ ಅಂದ್ ಎಂಕಲ್ ಬನ್ನತ್ತು ಅಪಗ ದೇವೇರ್ನ ಮಿತ್ತಿ ಇತ್ತನಂಚಿತ್ನ ಭಕ್ತಿಗೆ ದೇವೇರ್ಲ ತಿರ್ಗ ಬೇರೆ ಎಂದು ಮನ್ಪುನೇನಿ ಇರೇ ತೋಜಿಪಾಯ್ನ ಮೂರ್ತಿ ತಿರ್ಗಿನ ಅಂಚಂದ ಎಂಕಲೆಗಲ ಗೊತ್ತಿಜ್ಜಿ ಆಂಡ್ಲ ಮಲ್ಲೆಜ್ಜಿ ಎಂಕಲು ಭಜನೆ ಪನ್ನಗ ತಿರ್ಗನತ್ತ ಅಪಗಂಡ ದೇವೇರ್ನ ಅನುಗ್ರಹ ಉಂಡು ನಾಡತ್ತ ಅಂದಪ್ಪ ಅಣ್ಣ ತೂಳೆ ನಿಕ್ಲು ಒಂಜಿ ಸಂಘಟನೆ ಮಲ್ಪುನ ಸುರು ಆಲೋಚನೆ ಮಲ್ಪಡ ನಿಕ್ಲು ಒಂಜಿ ಕೆಲವು ಕಾರ್ಯಕ್ರಮ ಮಲ್ಪುವಾರು ಮಲ್ಪುನಂಚಿನ ಪೊರ್ತುಡು ಅಕ್ಲಿಗ್ ಅಕ್ಲು ಕೇರ್ನಾತ್ ಕಾಸು ಕೊರ್ದು ಬೋಡಂಡ ಹೆಚ್ಚನೇ ಕಾಸು ಕೊರ್ದು ಅಕ್ಲ್ನ ಕಾರ್ಯಕ್ರಮ ಮಲ್ಪರು ಕಾರ್ಯಕ್ರಮ ಏರ್ನಲ ಮಲ್ಲೆ ಏರ್ನಲ ಎಲ್ಲೆತ್ತು ಕಲೆ ಪನ್ಪುನವು ಒಂಜಿ ಒಂಜಿ ಆಂಡ ಅಲ್ಪ ಭಜನೆಗ ಯಕ್ಷಗಾನಗ ನಾಟಕಗ ನೆಕ್ ಬಿಲೆ ಕಮ್ಮಿ ಆಪುಂಡು. ಸುರುಕು ಯೋಚನೆ ಮಲ್ಪಡ ದಾದ ಗೊತ್ತುಂಡಿ ನಮ್ಮ ಧರ್ಮವನ್ನು ಸಾರುನಂಚಿನ ಕಲೆಕುಳು ಒಂದ್ಕೆಂಡ ಯಕ್ಷಗಾನ ನಾಟಕ ಮುಖ್ಯವಾದ ಭಜನೆ ಭಜನೆ ಇತ್ತಿನ ಜಾಗಡು ವಿಭಜನೆ ಇಜ್ಜಿಗೆ ಇತ್ತೆ ಇಲ್ಲು ಮಾತ ಬೇತೆ ಬೇತೆ ಆಯರ ಕಾರಣದಾದ ಗೊತ್ತುಂಡಿ ಭಜನೆಲು ಕೇಣು ನಾವು ಕಮ್ಮಿ ಆತಂಡಿ ವಿಭಜನೆಲು ಹೆಚ್ಚಾತಂಡಿ ಗಣಪತಿನ ನಮ್ಮ ಕುಲ್ಲಾದು ವರ್ಷಗೊರ ಚೌತಿ ಬಣ್ಣದ ಮಲ್ಲ ಗೌಜಿ ಮಲ್ತದ ಪರ್ಬ ಮಲ್ಪ ಒಂಜಿ ಪೊರ್ತುಡು ದೇಶದ ಜನಕುಲೇನು ಒಟ್ಟು ಮಲ್ಪೆರ ಬೋಡದು ಗಣಪತಿನ ಕುಲ್ಲಾದು ಅಲ್ಪಡ್ದು ಗಣಪತಿನ ಚತುರ್ಥಿ ಪ್ರಾರಂಭ ಆಂಡಿಗೆ ಏರು ಗೊತ್ತುಂಡೆ ಬಾಲಗಂಗಾಧರ ತಿಲಕೇರೆ ಮಲ್ತನಿ ಗೊತ್ತು ಐದು ಬುಕ್ಕ ಆಂಡು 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 ಅವು ನಮ್ಮ ಆಚರಣೆ ಆಂಡಿ ಇನಿಕ್ಕಾನಗ ಕೂಡ ಒಡೆಮುಟ್ಟೆ ಎತ್ತದನ್ನು ಗೊತ್ತುಂಡೆ ಇನಿಕ್ಕಾನಗ ಕೂಡ ಹಿಂದೂ ಧರ್ಮದ ಕಲೆನಿ ಹಿಂದೂಲೇನು ಒಟ್ಟು ಮಲ್ಪೋಡ್ದಂಡ ಕೂಡ ಚೌತಿ ಬರೋಡು ಕೂಡ ಅಷ್ಟೇಮಿ ಬರೋಡು ಅದು ಬತ್ತದಂడి ಅಣ್ಣ ನನ್ನೊಂಜಿ ವಿಶೇಷವಾದ ಪನ್ಪುನದಾದ ಮಂಡ ಭಜನೆ ಪನ್ಪುನವು ದೇವೇರಿನ ನಮ್ಮ ಒಂಜಿ ಭಜಿಸವು ನಂಚಿನ ಒಂಜಿ ಸಾದಿ ದೇವೇರೆಗಳ ನರಮನೆಗಳ ಇಪ್ಪು ನಂಚಿನ ಒಂಜಿ ಪಾಂಪು ದೆಲಕತ್ತ ನಂಚಿನ ಒಂಜಿ ಜಾಗ ನಾನೊಂಜಿ ದಾದ ಗೊತ್ತುಂಡಿ ದುಂಬುದೊಂಜಿ ಕಾಲೋಡು ಭಜನೆ ಪಣೊಂದಿತ್ತೇರು ಅಪ್ಪಗ ದೇವೇರ್ನ ದೇವೇರ್ನ ಮಿತ್ತದ ಭಕ್ತಿ ಪ್ರತಿಯೊಂಜಿ ನರಮನೆ ಅಡಲ ಇತ್ತುಂಡಿ ನರಮನೆಯಾಗಿ ಇಲ್ಲಲತ್ತಿನಕ್ಳಿಗೆ ಪ್ರತಿಯೊರಿಗಳ ದೇವೇರ್ನ ಪುದಾರ್ದಿ ಒಂದಿತ್ತೀರು ದಾಯಪಲ್ನಿ ದೇವೇರನ ದಿನಾಲ ಭಜನೆ ಮಲ್ಪೆರ ಆಯ್ಜಿಂಡಲ್ಲ ಮಗೆ ಒಂಜಿ ಮಗನ ಪುದಾರ ನಾರಾಯಣ ನಿಂತಿನ ನಾಲ್ ಸರ್ತಿ ಲೆತ್ತದನಗ ನಾರಾಯಣ ದೇವೇರನ ಲೆತ್ತನ ಪುಣ್ಯ ಬರ್ಪುನು ಇನಿಕಾನಗ ಪುದಾರ್ಲ ಮಾಜಿದು ಪೋತುಂಡು ಒಂಜೊಂಜಿ ಅಕ್ಷರದ ಪುದಾರ್ ಮುಟ್ಟ ಎತ್ತದು ಪೋತುಂಡು ಬುಡ್ಲೆ ಇಪ್ಪಡಿ ಎಂಕ್ಲೆಗ್ ದಾಲ ಬೇಜಾರದ್ದಿ ಆಂಡ ಮುಲ್ಪ ಈ ಜಾಗಡು ಈರು ಮಲ್ತನ ಬೇದೋಗು ದೇವೇರು ಉತ್ತರ ಕೊರಿಯರ ಖಂಡಿತ ಎಂಕ್ಲೆಗ್ ಒಂಜಿ ನೀರಿಗೆ ಎನ್ನಗ ಅಲ್ಪ ಹೊತ್ತುನ ಪರಂಪೋಲೆ ಬಂಡಾರು ಒಣಸುಗೆ ಎನ್ನಗ ಬೋಡಂಡ ತೋಡ್ದು ಪತಂಪೋಲೆ ಬಂಡಾರು ಆರೇನು ಅಣ್ಣ ಬಲೆ ಈರೆಗೆ ಇರುವ ಸಾರ ಹೆಚ್ಚ ಕೊರ್ಪ ಅಂದ್ ಬಂಡಾರು ಆಂಡ ಇನಿಕಾನಗ ದೇವೇರಿಗೆ ಬೋಡಾಯಿನ ಮುಖ್ಯವಾಯಿನಂಚಿನ ಮುಟ್ಟದ ವಿಷಯ ಉಂದ್ಕೆಂಡ ಭಜನೆ ಭಜನೆ ದೆಯ್ಯದುರುಡು ಒವ್ವುಲ ಇದ್ದಣ್ಣ ಸಂಘಟಕ್ಕೆ ಅದು ಯಾನಂಜಿ ಮಾಪು ನಟ್ಟೊಂಡು ಬೊಕ ದಯಪಂಡ ದೇವರೇ ಎಂಕ್ ಈ ಪೊರ್ತುಗು ಇಂಚೊಂಜಿ ಜ್ಞಾನೋದಯ ಕೊರ್ನಣ ದಾನ್ನ ಲಿಕ್ಲ ಮನಸ್ಸುಗೂ ಬೇಜಾರಾದಿತ್ತಲ್ಲ ದಯಮಲ್ತು ಮಾಪು ಮಲ್ಪೊಡು ದಯಪಂಡ ದೇವೇರ್ ನಂಚಿತೂದು ಯಾನು ದೇವರಡ ಕ್ಷಮೆ ಇಂಚಲಕೇನುವೆ ನಾನು ಎಲ್ಲೊಂಜಿ ತೀರ್ಮಾನ ಉಂಟು ಯಾನ್ ಇತ್ತನ ಜಾಗೆಡು ದೈವ ದೇವೇರ್ನ ಕಲೊಟ್ಟು ಹಿಂದೂ ಧರ್ಮಗೂ ಸಂಬಂಧಪಟ್ಟ ಐಟ್ಲ ದೇವೇರ್ ಮೆಚ್ಚುನಂಚಿನ ಕಲೆಕ್ ಮಾತ್ರ ಯಾನ ಅವಕಾಶ ಕೊರುವ ಎತ್ತಂದೆ ಪಾಶ್ಚಾತ್ಯ ತನ್ನ ವಿದೇಶಿ ಕಾರ್ಯಕ್ರಮಕ್ಕೂ ಎನ್ನ ಅಲ್ಪ ಅವಕಾಶ ಇಜ್ಜೆ ಒಂಜಿ ವಿಚಾರ ಯಾನ್ ಈ ಪಾಶ್ಚಾತ್ಯ ಒಂಜಿ ಸಂಗೀತ ರಸಮಂಜರಿ ಕಟ್ಟದು ಪಾಶ್ಚಾತ್ಯದ ಸಂಸ್ಕೃತಿ ನಮ್ಮ ದೇಶದ ಅನುಷ್ಠಾನ ಮಲ್ಪೊಡು ಎನ್ನ ಪ್ರಯತ್ನ ಅಡೆಗೆ ಯಾನು ಬುಡಿಯೆ ಆ ವಿಷಯನು ಬಿಡ್ದು ನಮ್ಮ ಶಾಸ್ತ್ರೀಯವಾಯಿನ ಸಂಗೀತಲು ದಾದಂಡ ಅವೇನ ತಂಡ ಕಟ್ಟೊಂದು ನಮ್ಮ ತುಳುನಾಡ್ಯಾನು ಪೋಪೆ ಪಾಶ್ಚಾತ್ಯ ರಸಮಂಜರಿ ತಪ್ಪು ಒಂದು ಪನ್ನತ್ತೆ ಆಂಡ ಇನ್ನು ಓಲು ಉಂದಿಪ್ಪುನ ದೇವೇರ್ನಲ್ಪ ಅವ್ವತ್ತೆ ಭಜನೆ ಪನಿಯರ ಪೋನಾಗ ಮೂಜಕ್ಷರದ ವಾಕ್ಯ ಅಂಡ ಸರಿಯಾದ ಅರ್ಥ ಮಲ್ತೊಂಡು ಅಂಡ ಐಟ ಬಾರಿ ಮಲ್ಲ ಅರ್ಥ ಉಂಟು ಭಕ್ತಿಯಿಂದ ಜಗದೊಡೆಯನನ್ನು ನೆನೆಯುವುದು ಭಜನೆ ಗೊತ್ತಾಂಡತ್ತ ಐನು ಬರೆದು ಮೂರು ಸರ್ತಿ ಬಾಯ್ ಬಟ ಅಣ್ಣ ಈರ್ ಪಲ್ಲೆ ಈರ್ನ ಓವು ಪದ್ಯ ಉಂಡು ಐನು ವಾರ್ಷಿಕೋತ್ಸವದಲ್ಪನ ಒಲ್ಪ ಬಣ್ಣ ದೇವೇರ್ನಲ್ಪ ವೇದಿಕೆ ಇತ್ತಿಂದ ಸುರೂಕು ವೇದಿಕೆಗೆ ಬಣ್ಣಗ ಜೋಡುದೆತ್ತದು ಪುಡ್ಯ ಪಾಡ್ದು ಬರ್ತದೆ ಐಡ್ದು ಬುಕ್ಕ ನಮ್ಮ ದೇವರಿಗೆ ಮುಖ್ಯವಾಯಿನ ಮುಟ್ಟವಾಯಿನ ಭಜನೆಲೇನು ಪಲ್ಲೆ ವಿಷಯ ಅಣ್ಣ ಈರ್ ಬೇಜಾರ್ ಮಲ್ಪೊಡ್ತೀನಿ ಎಂಕ್ಲ ಬೇಜಾರ್ ಮಲ್ಪುನಕ್ಲ ಸುರೂಟ್ ಈರ್ ಭಜನೆ ಅರ್ಧೊಡು ತಗನೆ ಲಕ್ಕದು ಲಕ್ಕದು ಪೋತ್ವ ಅಣ್ಣ ಎಂಕ್ಲೆಗ್ ಈ ಜನ ತನಿಗಂಟಿದ್ಯಾಂಡ್ ಬಣ್ಣಗನೆ ತಡ ಮಲ್ತದ ಬತ್ತನ ಜನ ಒಂಜಿ ಪದ ಬಂಡದ ಲಕ್ಕೊಂದು ಪೋಂಡ ಮೂಲು ವೇದಿಕೆ ಖಾಲಿ ಅಣ್ಣ ಇರ್ನ ಮರ್ಯಾದೆ ಪೋಪುನತ್ತಿ ಗಣಪತಿ ದೇವರಿಗೆ ಮಾನ್ಯ ಮಲ್ತಲೆಕ್ಕ ಐಕ್ ಬೋಡದೆಂಕ್ಲ ಮುಲ್ಪ ಕುಲ್ಯ ನಾನೊಂಜಿ ಮುಖ್ಯ ವಿಷಯ ದಾದ ಗೊತ್ತುಂಡು ಕೆಲವು ದಿಕ್ಕಡಿ ಏಕಾ ಭಜನೆ ಆಪುಂಡು ಮೂಜಿ ದಿನತ ಭಜನೆ ಆಪುಂಡು ನಿರಂತರವಾದ 10 ದಿನತ ಭಜನೆ ಆಪುಂಡು ಅಂಚಿತನ ಭಜನೆ ಆಪುನ ಜಾಗಡಿ ಕೆಲವು ದಿಕ್ಕಡಿ ಖಾಲಿ ಭಜನಾ ತಂಡದ 4 ಜನ ಮಾತ್ರ ಇಪ್ಪುವೆರು ದೇವಸ್ಥಾನದ ಉಲೈಡು ಕೋಟಿ ಕಟ್ಲೆ ಬೆಲೆಬಾರನ ಬಂಗಾರ ಉಪ್ಪುಂಡು ಆಂಡಲ ದೇವಸ್ಥಾನದ ಪ್ರತಿವರಿಲ ನಿಶ್ಚಿಂತೆ ಪೋದು ಇಲ್ಲಲು ಪೋದು ಜಪ್ಪುವೇರು ಕುಳ್ಳುವೇರು ದಾಯಪಲ್ನೆ ಭಜನೆ ಮಲ್ಪುನಕ್ಲು ಅಲ್ಪ ಉಲ್ಲೇರು ಪನ್ಪುನಂಚಿನ ಧೈರ್ಯಡು ಅಂಚಾದಪ್ಪುನಗ ನಮ್ಮ ಊರುಡು ಅಲ್ಪ ಅಲ್ಪ ಭಜನಾ ಮಂಡಳಿ ಭಜನಾ ತಂಡಲು ಮಾತ ಏಪ ಲೆಕ್ಕೊಡ್ದು ಹೆಚ್ಚಾಪುನ ಹಿಂದೂ ಧರ್ಮ ತನ್ನಾತೆಗೆ ಬುಲೆ ಒಂದು ಬೋಪುನ ಖಂಡಿತ ಒಂಜಿ ಬೊರ್ತುಡು ದಾದತ್ತನು ಗೊತ್ತುಂಡೆ ಜೋಕುಳು ತುಂಡುಲಂಗ ಬಾರ್ದು ನಲಿಪುನವೇ ಇಡೀ ಪ್ರಪಂಚೋಡು ದಿಂಜಿದು ಪೋದಿತ್ತು ಇತ್ತೆ ಅಂಚತ್ತು ಇತ್ತೆ ಕೂಡ ನಮ್ಮ ದುಂಬುದ ಸನಾತನದಂಚೆ ನಮ್ಮ ತಿರುಗೊಂದುಲ್ಲ ಓಡೆ ಮುಟ್ಟ ಬಂಡ ಕೆಲವು ದೂರದರ್ಶನಡು ಕೆಲವು ಮಾಧ್ಯಮಲೆಡು ಮಾತ ಭಜನೆದ ಸ್ಪರ್ಧೆ ಮಲ್ತೊಂದುಲ್ಲೇರು ಐಟ್ಲ ಮುಖ್ಯವಾದ ನಮ್ಮ ಕುಡ್ಲ ವಾಹಿನಿಡಿ ಭಜನಾದ ಸ್ಪರ್ಧೆ ಮಲ್ತದು ರಡ್ಡು ಸ್ಪರ್ಧೆ ಆದಿತ್ತೆ ಮೂಜಿನೆದ ಕುಣಿತ ಭಜನಾ ಸ್ಪರ್ಧೆ ಅಂದ್ ಮಂಡದು ಪೋನ್ ನಮ್ಮ ತಂಡೊಡ್ದಲ್ಲ ನಮ್ಮ ನಮ್ಮಲ್ಲ ಮಲ್ಪುಗೆ ಚೌತಿದ ಅಂಚ ಆಂಡ ನನ್ನಲ ಅಣ್ಣ ತುಲಿ ಮೆರವಣಿಗೆ ಪೋಪುಂಡು ಶೋಭಾಯಾತ್ರೆ ಪೋಪುಂಡು ಈ ಪೊರ್ತುಡು ಕೆಲವು ದಿಕ್ಕಡು ತೂತಾರ ದೇವೇರ್ನ ಒಟ್ಟಿಗೆ ದೇವರಿಗೆ ಪೂಜೆ ಮಲ್ಪುನ ಅಣ್ಣೇರ್ಲ ಒಟ್ಟುಗು ಆರ್ನ ಒಟ್ಟುಗು ಅಂಚಿಂಚಿ ಆರತಿಗೆ ಬತ್ತಿ ಬಾಡ್ನಾರ್ಲ ಬುಕ್ಕ ರಡ್ಡು ಜನ ಸಮಿತಿ ದಕ್ಕಲು ಬುಕ್ಕಂಡ ಏರ್ಲ ಇಪ್ಪು ಐದು ಬುಕ್ಕ ಎದುರುಡು ಮಾತ ಒಂಜೊಂಜಿ ಆರ ನಲಿಪುನವು ಅವು ಒಂದು ಮಾತಾ ಗಾಡಿಲು ಪೋಂದು ಪೋಂದು ಭಜನೆ ದಕ್ಕಲು ಕಡೇಟ್ ಇಪ್ಪೇರು ಸುರುಟಿ ಏರ್ಪುನು ಗೊತ್ತುಂಡೆ ಬಣ್ಣ ಬಣ್ಣದ ಪಾಡ್ದು ಡಿಮ್ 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 ಗುದ್ದೊಂದೇ ಇಪ್ಪುನು ಸುರುಕು ಐನು ಮಾತವಂತೆ ಬದಲಾವಣೆ ಮಲ್ಪುಗಣ್ಣ ಒವು ನಂಕ್ ಬೊರ್ಚ ಐನು ದೂರ ಮಲ್ಪುಗ ದೇವೇರ್ನ ದೇವೇರ್ನ ಒಂಜಿ ಅವತಾರ ನಾಲ್ ಜನಕ್ಕೂ ತೆರಿಪವನಂಚಿನ ಮಾತ ನಾಲ್ ಜನಕ್ಕೂ ಗೊತ್ತಾಪನಂಚಿನ ವಿಷಯಗಳನ್ನು ಮಾತ ಮಲ್ಪುಗ ಒಟ್ಟುಗು ಭಜನೆಗೆ ಮುಖ್ಯವಾದ ಪ್ರಾಮುಖ್ಯತೆ ಕೊರ್ಕ ಪಂಡದು ಎಂಕ್ಲ ನನ್ನ ಪಿದಾಡ ಎನ್ನ ಮಣಿಪಾಲದಲ ಬೆದ್ರದನ ಕಾರ್ಯಕ್ರಮನ ರದ್ದು ಮಲ್ತದೆ ನಿಕ್ಲ ಮೆರವಣಿಗೆ ಬೊಡ್ಚಣ್ಣ ಈ ರದ್ದು ಮಲ್ತಾರ ನನ್ನ ಅಕ್ಲ ಅಲ್ಪ ಬಲ್ಲದೆ ತೊಂದು ಅಕ್ಲ ನಿಕ್ಲ ಪುದಾರ್ಟ್ ದುಡ್ಡುದೆ ತೊಂದು ಉಪ್ಪೇರು ಸುರೂಕು ಪೊರ್ತುಗಾನಗೆ ಎಚ್ಚರೆ ಕಲ್ಪೊಡು ಇರ್ನ ಗೆಬ್ಬು ಹತ್ರುವಾನ ಮಲ್ಪೆರ ಬಿದಾಡ್ನಾಗ ದಾನೆ ದಾನೆ ಬನ್ವೇರಿ ದಾನೆ ಬನ್ನೇರಿ ಅಲ್ಪ ಗಣಪತಿನ ಬಾಡ್ಯರ ರಾಜನ ನೀರ್ಗ್ ಬಾಡ್ಯರ ಅಕ್ಕಲ್ನೊಟ್ಟಿಗೆ ಪೋದು ಎಂಕಲ್ನ ಕಾರ್ಯಕ್ರಮ ವಾಕ್ಯ ಮನ್ವೇರಿ ಈ ರಾಡೆ ಈ ರಾಡೆಗೆ ಪೋಲೆ ನಮ್ಮ ಸುರು ಕೊಂಚ ಪೊರ್ಲುದ ಭಜನೆ ಬಂದದೆ ಐದು ಬುಕ್ಕ ಗಣಪತಿ ದೇವರಿಂದ ವಿಸರ್ಜನೆ. ಗಣಪತಿ ಬಪ್ಪ ಮೋರಿಯ ಮಂಗಲ ಮೂರ್ತಿ ಮೋರಿಯ ಗಣಪತಿ ಬಪ್ಪ ಮೋರಿಯ ಮಂಗಲ ಮೂರ್ತಿ ಮೋರಿಯ.